అర్ధో వత్త నల్ల దేవస్థానం పోరండు సో పిరా సైడ్ తూవలినిక్ಲಿ ಕಲ್ಲು ತೋಜುಂಡು ಮಲ್ಲ ಸೊ ಐಕ್ ನನ್ನರ ನೆಕ್ಸ್ಟ್ ಸರ್ತಿ ಬರ್ಕ ಸೊ ಇತ್ತೆ ನಮ್ಮ ದೇವಸ್ಥಾನ ಮುಟ್ಟ ಪೋದು ಬೊಕ್ಕ ಕೈ ಮುಗಿದು ಪಿರ ಬರೆ ಮುಲ್ಪ ವ್ಯೂ ಪೂರ ತೂವಲಿ ಸೊ ಹೈಟ್ ಡೊಲ್ಲತ್ತೆ ನವನಿ ಕೋರ್ഞ്ഞಕಲ್ಲು ತುಲ್ಪಲ್ಲ ಸೊ ಕೋರ್ഞ്ഞಕಲ್ಲು ಅಲ್ಪ ದೇವಸ್ಥಾನ ಉಂಡು ದೇವಸ್ಥಾನದಂಚಿ ಪೋಪುನು ಮತ್ತೆ ಸೊ ಕಲ್ಲಿಗೆ ಇನಿ ಪೋರಾವಿಚ್ಚಿ ನೆಕ್ಸ್ಟ್ ಬರೋಡು ಸೊ ದೇವಸ್ಥಾನದಂಚಿ ಬತ್ತ ಮತ್ತೆ ಅಂಚಿ ಪೋಂದಲ್ಲ ಮಸ್ತ್ ದೂರ ಉಂಡು ನಡಪರೆ ಸೊ ಏನೆಲ್ಲ ನಿಕ್ಕೆಲ್ಲ ಬತ್ತೀನಿ ಮಸ್ತ್ ದುಮ್ಮುಲ ಉಂಡು ಸೊ ಅಂಚಿ ಪೋಂದಲ್ಲ ಬಲೆ ಅಂಚಿ ಪೋಯಿ ದೇವಸ್ಥಾನದಂಚಿ ದೇವಸ್ಥಾನ ಮತ್ತು ತೂದು ಬರ್ಕ ಕಾಡೆ ಹೋಯ್ನ ಕ್ಲೌಸ್ ఉండే మాట సాధ్య ఐక్యమైందని కేటద్దు ದೇವಸ್ಥಾನಕ್ಕೆ ಅವಲ್ಲ like told ಮಾರೆ bare ade pona onjira kafananda ha ಸಾಧ್ಯ ಕ್ಲೀನ್ ಉಂಡು ಮಾರೆ ಹಾಂ ಫೋನ್ ತಿಪ್ಪಿರತ್ತೇನ ಹಾಂ ಅವಳು ಡೈರೆಕ್ಟ್ ಒಂದು ವೈರ್ಲ್ ಉಂಡು
ನೆಟ್ವರ್ಕ್ ಫುಲ್ ಉಂಟು. ಹಾಂ ಹೋಲು ಅದು ದೇವಸ್ಥಾನ ಸ್ವಲ್ಪ. ಹ್ಞೂ ಹೌದಾ? ಹಾಂ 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 ಮುರಹಲ್ಲು ಅಂತ ಬರ್ದೇನು. ಹಾಂ ಬರ ಉಂಡೇತು ಮಾರ. ವಾ ನೀವು ಕರೆಂಟ್ ಬೇಕು. ಬನ್ನಿ ದೇವರನ್ನ ಅಲ್ಲ ಚಾಮುಂಡಿ ಹಟ್ಟೆ ಸ್ವಾಮಿ ದೇವರೇ. ಸ್ವಲ್ಪ ಗಾಡಿ ನೆಟ್ಟೆ ಬರ್ರಿ ಹೋಲ್. ಹಾಂ ನೆಟ್ಟು ಬಾದಡಿ ಮಿತ್ತು ಬರ್ ಈ ನೆಟ್ಟು ಬಾಡು ನೊಟ್ಟು ಎಂಚ ಬರ್ಪ ಮಾರ ಸ್ವಲ್ಪ ಬರ್ರಿ. ಹಾಂ ಮೈಂದ ಇದು ಹೈಟ್ ಬತ್ತ ಮಾರ. ದೇವಸ್ಥಾನ ಉಂಟು ಹೊಡೆ ನೆಟ್ಟು ಬರ್ತದೆ ನೆಕ್ಕೆ போறேன் ರಿಟರ್ನ್ ಮೂಲ ಬರ್ಪನಲ್ಪ ಮೂಲ ನೀರು ಇಡು ಸಾಫ್. అర్ధోవత్త నల్ల దేవస్థానం పోరండు. సో పిరా సైడ్ తూవల్ నిక్లి కళ్ళు తోజుండు మళ్ళా. ಸೊ ಐಕ್ ನನ್ನವರ ನೆಕ್ಸ್ಟ್ ಸರ್ತಿ ಬರ್ಕ. ಸೊ ಇತ್ತೆ ನಮ್ಮ ದೇವಸ್ಥಾನ ಮುಟ್ಟ ಪೋದು ಬೊಕ್ಕ ಕೈ ಮುಗಿದು ಪಿರ ಬರ್ರೆ. ನಲ್ಲ ಮಸ್ತ್ ಪಾರಂಡು ಸಾಧಾರಣ 490 ಇತ್ತೆ ಎಂಕಲ್ ತಿಯಾರು. ಸೊ ಮನೆ ನಾಂಚಿ ದೇವಸ್ಥಾನದಂಚಿ ಪೋದು ಬೊಕ್ಕ ಅಲ್ಪ ಮಂತೆ ತಿರ್ಗಿದು ಬೊಕ್ಕ ಬರ್ಕನಮ್ಮ ಎಸ್ ಬಲೆ ಪೊಯ್. ಗೇರ್ ಫಸ್ಟ್ ಬಾಡ ಕ್ಲೀನ್ ಮಾಡಿದೇರಿ ಮಸ್ತ್. ಹಾಂ ಬಾರ ಹತ್ತು ಮಂದಿ ಬಾರ್ದ ನಮ್ಮ ಹಂಗೆ ಅಭಿಯನ್ನ ಸಾಕಂಡು ಗಾಡಿ ಬಿತ್ತೇರಿ ಜಿಗ. ನಡಬರ ಸುಮಾರು ಉಣ್ಣಲ್ಲ. चले अभी आना वास्ते बच्चन दिले रे. हाँ तू वाली नड़ा नड़ा साकन ओप्स वही कुछ गाड़ी वंशन निकल मित बनना का फुल तो जो निता ನಮಗೆ ಮಿತ್ತು ಮಸ್ತ್ ಮಿತ್ತು ಬೇಡ ಅದೆಲ್ಲ ಜಾಸ್ತಿ ಹೋಜಿಡು ಅಡತೆ ನಾವು ಬೈದಂತ ದೇವರಾಡೆ ಇಲ್ಲೆಲ್ಲ ಈತ ನಲ್ಲ ತುವಾರ ಸಿಕ್ಕಂದು
लेस सोगद सिनारी तू अली अला मस्त मित्तपोंड फंड्रा नीची जास्ती उंडु मस्त नल्ला मित्तु जास्ती कुंतु वारा तोली मुट्ಟ मुट्ಟ नल्ला अडे निकलिगे नडपार मात्र शोकुंडु सादी क्लियर उंडु दाल बल्ले उंदु अद्दाल एज्जि क्लीन उंडु आण इंक्लेगु बच्ची हिडिते अंते दाल मल्प मित्त बन्नाग मस्त बच्चन बक तिर्तु पोनाग अद गोत्तापुजि अभी ने नडपुजेरे ಏನ ನಡತ್ತೊಂದಿಪ್ಪೆ ತೋರಿಸ್ತಿದ್ದಲ್ಲ ಜಾಸ್ತಿ ಮುರಳ ಕುದುರೋಳಿಗೆ ವೈದ್ಯ ಕಾಣೆ ಮಾತ್ರ ವೈದ್ಯನಾರು ನಾಳೆತ್ತೆ ಬೊಕ್ಕ ದಕ್ಕೆ ಬೈರೆ ದಕ್ಕೆ ಹೋದು ಅಂಕಲ್ ಬೊಕ್ಕ ಬೈರೆ ಅಂಕಲ್ ಇತ್ತ വലിയ ക്ലീൻ ഉണ്ട് ജാഗ ಕ್ಲಿಯರ್ ಉಂಟು ಒಂಚೂರು ಪಾದೆ ಮಿತ್ತು ಬನ್ನ ಊಟ ಮಾತ್ರ ಕೈಡ್ದು ಬೊಕ್ಕ ಮಸ್ತದು ಮಲ್ಲಕ್ಕೆ ಮಿತ್ತು ಪೋ ಮಲ್ಲ ಪಾದೆಗೆ ಮಿತ್ತು ಪೋ ಬೇಡ ಚೂರು ಪೌರ ಜಾಸ್ತಿ ಉಂಡು ಇಂಚು ಬರ್ಫ್ನೆ ಇದ್ದಾಲ ಒಂದು ಇಜ್ಜಿದೆ ಪಂಡ रूट पूरा खाली खाली दल तुंदिज्जि क्लियर उंडु मस्त जन फोन दिप्पेर अमूल कूड़ा चले शिवली बस्ते उंडु पूरा हाँ पंपदा कुवेल ओल्पन मोले उंडु पंपदा नव देवस्थान बत्ता इंचंडला तोली अमूल मस्त मंगेलुल्ल नमने कैमरा होय्तुकोंडु पन गोत्तुज्जि देफंडे कैमरा चूर जाग्रते मल्पोडु मोबाइल अवनु दादा पत्ता मत्त जाग्रते देफंडे मस्त मंगेल तोली देवस्थान
ದೇವಸ್ಥಾನದ ಮಿತ್ತದ ಪಾದೆಗೆ ಪೋನಲ್ಲ ಸ್ವಲ್ಪ ತೂವಲಿ ದೇವಸ್ಥಾನ ಮತ್ತು ತುಯಾರ್ನಿ ಕಲು ಸೊ ಮಸ್ತ್ ಎಡ್ಡೆ ಉಂಟು ದೇವಸ್ಥಾನ ಮತ್ತು ತಿಂಗಳು ದೇವಸ್ಥಾನದ ಮಿತ್ತ ಸೈಡ್ ಪಾದೆಗೆ ಪೋನಲ್ಲ ಆ ಮಲ್ಲ ಪಾದೆ ಪೋಡ ಅಂದಲ್ಲ ಮುಲ್ಪನೆ ಪೋಡು ಎಟೇನೆ ಮಿತ್ತು ಪೋದು ಎಟೆ ಮಸ್ತ್ ಪಾರಂಡು ಗುಡ್ಡೆಡು ಕಾಡು ಕಾಡ್ದಲ್ಲ ಪೋಡು ಎಂಗಳು ಇತ್ತೆ ಅಂಚಿತ ಪಾದೆ ಪೋಪ್ಜ ನೆಕ್ಸ್ಟ್ ಸರ್ತಿ ಕುಡರ ಬರ್ಕ ಅಂಚಿತ ಪಾದೆಗೋಸ್ಕರ ಸೊ ಇತ್ತೆಂಗಳು ದೇವಸ್ಥಾನದ ಮಿತ್ತದ ಪಾದೆಗೆ ಪೋನಲ್ಲ ಹೊರೊಂದು ಬಂಗುಂಡು ಹೊರತೊಂದು ಪೋ ಪೂರ ಮರ್ಪಿ ನನ್ನ ಮೊಬೈಲ್ ಪೂರ ಚೂಟ್ ಜಾಗಿತ್ತೆ ಪಂಡ ಮಂಗಾರವು ಹೋಯ್ತಿದ್ದೆ ತಂಗ ಅದಕ್ಕೋಸ್ಕರ ಎಂಚಿದ್ರೆ ಮುಲ್ಬೋರಿ ಬಲ कार चप्पल चार नेटवर्क भेजा गुड डे ದೇವಸ್ಥಾನದ ಮಿತ್ತ ಸೈಡ್ದ ಪಾದೆ ಮತ್ತ ಇಂಚ ಮುಲ್ಪ ಪಾರೆ ಗೊತ್ತಾಯ್ಜಿಂದ ಮುಲ್ಪ ಬಾಣದ ಗುರುತು ಪಾಡ್ದೇರು ಪಾದೆಡು ಓಲಿ ಮುಲ್ಪ ತೋಲಿ ಮಿತ್ತ ಸೈಡ್ ದೇವಸ್ಥಾನ ತಿಂಗಳು ಮಿತ್ತಡುಲ್ಲ ಪಿರ ಸೈಡ್ ತೂವಲಿ ನಿಕ್ಲಿ ಪಾದೆ ತೂಚಿನ ಮಲ್ಲ ಅಡೆಗೆ ಬೋರ್ಡನ್ನೆಲ್ಲ ಮುಲ್ಪನೆ ಪೋರೆ ಐಟೆ ಹಂಚಿಪೋದು ಅಲ್ಪ ಮಸ್ತ್ ನಡಪರ ಮಾತ್ರ ಐತೆ ಆ ಟೈಮ್ ಯಾವ್ದು ಹಂಚಿಪೋರೆ ಇಬ್ಬರ 2 ಜನ ಒಯ್ತೀನಿ ನೆಕ್ಸ್ಟ್ ಕೆಲ ಜನ ಒಳ್ಳೆಯರು ಪಾದೆಗೆ ಹೋಗಿ ಬಂತೀರು ಅಲ್ಲಿ ಮಕ್ಳೇನು ನೆಕ್ಸ್ಟ್ ಒಳಗೆ ಇಟ್ಲೆ ತುಂಬರ್ಕ ಮಿತ್ತು ಪಾದೆಗೆ ಹೋಗಿ ನೆಕ್ಸ್ಟ್ ಒಳಗೆ ಮಿತ್ತು ಮಸ್ತ್ ಹೈಟ್ ಉಳ್ಳತ್ತೆ ವ್ಯೂ ಪೂರ ತೂವಲಿ ಸೊ ಹೈಟ್ ಉಳ್ಳತ್ತೆ ಸ್ವಲ್ಪ ಕೊರ್ನೆಕಲ್ಲು ತೂವಲಿ ನಿಕ್ಲಿಗೆ ಎನ್ನ ಪಿರ ಸೈಡ್ ತೋಜನು ಮಲ್ಲ ಕಲ್ಲು ರಡ್ ಕಲ್ಲು ಉಂಡು ಅಲ್ಪ ಸೊ ಅಲ್ಲಿ ಪೋಯಿ ನೆಕ್ಸ್ಟ್
ತೂದಾನ್ ನಾನು ತಿತ್ತಬೋದು ದೇವಸ್ಥಾನ ಹೋದು ಪ್ರಸಾದ ಅವಳೆ ದೀತದೆ ತೊಂದು ಅವಿಂದೆ ತೊಂದು ನಾ ಪೆದಾಡ್ನು ಬರೀ ಹಂಚಿ ತಿತ್ತುಪೋಯಿ ದೇವಸ್ಥಾನದ ಹಂಚಿ ಪೋದು ಅಲ್ಪ ಪ್ರಸಾದಕ್ಕೆ ತೊಂದು ಬೊಕ್ಕ ಪಿದಾಡ್ನೆ ಎಲ್ಲ ಪುಂಡಿ ಮೇಣಮಲ್ಲಿ ಪುಂಡಿ ಪೋಯಿ ಪೋಂದು ಸಂಜೆ ಪೋಯಿ ಬಲೆ ಇಂಕುಲಿತ್ತೆ ಪಿರ ಪಿದಡಿಯ ದೇವಸ್ಥಾನದ್ದು ಪ್ರಸಾದ ಬತ್ತು ಪಿರ ಪೋಂದಲ್ಲ ನಿತ್ಯ ಮಂಗೆ ಕೊಣತ್ತು ಪ್ರಸಾದ ಕೊಟ್ಟೆದ ಪಾರ್ದು ಬತ್ತೊಂದು ಮಂಗ ಕೊರ್ರೆ ಬತ್ತೀನಿ ಕಿನ್ನಿಲೆ ಕೊರ್ರೆ ಬತ್ತೀನಿ ಮಲ್ಲ ಮಂಗೆ ಬತ್ತದ ಬೇಲ್ಗೆಲಾಗಿದ್ರು ಪಂಡೆ ಕೊರೊಚ್ಚಿದ್ದು ಕೊಣೊಂಡ ಬರ್ಪಾಯ್ತು ಪನ್ನೆಗೆ ಪತ್ತೊಂದು ಹೋಯ್ ಪತ್ತೊಂಬೋದು ಮಂಗೆ ಮೇಲ್ಗೆ ಬತ್ತನು ಮುಖ ಕೊಡ್ದು ಬಿಡಿ ಇದು ನಾನು ಒಟ್ಟು ಕೊಣತ್ತು ಅಂಚ ಅಲ್ಪಾರ್ದು ಪ್ರಸಾದಕ್ಕೊಂದು ಒಂಚೂರು ಬಂಗ ಹೇಗೆ ನನ್ನ ಬಂಗಾರ್ಲು ಮತ್ತು ಮಸ್ತಲ್ಲ ಈಗ ತೂ ಎಲ್ಲ ಬೊಕ್ಕ ಬುಡುಪುಜ ಪ್ರಸಾದ ತೊಟ್ಟೆ ಪತ್ತೊಂದು ಬಲ್ಪ ಮಸ್ತ್ ಬಂಗಾರ್ಲು ಅದಕ್ಕೋಸ್ಕರ ಪ್ರಸಾದ ಕೊನಾರು ಚೂರು ಬಂಗ ನಂಗೆ ಕುಲ್ 19 ಇಂಚಳಲ್ಲ ಹಂಗಿದಲ್ಲ ಇದ್ದೀವಿ ಒಂದು 19 ಎಲ್ಲ ಪ್ರಸಾದ ತೊಟ್ಟೆಗೊಂಡು ಅಂಚ ಕೈ ಮುಗಿದು ಪೂರ ತೆಪ್ಪಿರ ಒಂದಲ್ಲ ಬಲೆ ಹಂಚಿಪೋಯಿ ಬಲೆ ಹಂಚಿಪೋಯಿ ತಿಂಗಳು ತಿತ್ತು ಬತ್ತ ಮಾರ್ಗು ನಾ ಪಿದೌಟ್ ಹಂಚಿ ನಡತ ಒಂದೆ ಸಾಕಂತ ಸೊ ನಾನು ಪಿದಣ್ಣಿ ನಾ ನೆಕ್ಸ್ಟ್ ವ್ಲಾಗ್ ನಿಕ್ಲೆ ತಿಕ್ಕುವ ಸೊ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆದಿಪ್ಪುಂದೇನು ಸೊ ಮತ್ತೆಲ್ಲ ಸಪೋರ್ಟ್ ಮಾಡ್ಬೋದು ಶೇರ್ ಕಮೆಂಟ್ ಲೈಕ್ ಮಾಡ್ತದ್ದು ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ಬೋದು ಸೊ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವ ನಿಕ್ಲೆಗೆ ಸೊ ಟೇಕ್ ಕೇರ್ ಬಾಯ್ ಬಾಯ್ ಸಿ ಬೈ